ಗುಡ್ ಮಾರ್ನಿಂಗ್, ವಾಟ್ ಈಸ್ ಅಪ್? ವೆಲ್ಕಮ್ ಬ್ಯಾಕ್ ಟು stereocat motovlogs. ಇಂದು ನಿಕ್ಲ ಚಾನಲ್ stereocat motovlogs ಗೆ ವೆಲ್ಕಮ್ ಪಡೋದಿಲ್ಲ. ಇನ್ನು ಒಂಜಿ ಕ್ವಿಕ್ ದನ್ ಪೇರಿ ಒಂಜಿ ಬ್ಲಾಗ್ ಇನ್ನಿತ್ತ ಮ್ಯಾಂಗ್ಳೂರ್ ಬತ್ತಿತ್ತ ಅಂಚನೆ ಎನ್ನ ಬೈಕ್ ಇಂಟರ್ಸೆಪ್ಟರ್ ಯಾನ್ ಗ್ರೀಸ್ ಗ್ಯಾರೇಜ್ ಡ್ರಾಪ್ ಮಲ್ದಿತ್ತ ಬಿಫೋರ್ ಅ ವೀಕ್. ಐಮನ್ಕೊಂದು ದೀದಿತ್ತೆ ಸರ್ವಿಸ್ಗೆ. ಸೊ ಸರ್ವಿಸ್ ಅವನಿತ್ತಿ ಲೆಕ್ಕನೆ ಒಂಜಿ ಪ್ಲಾನ್ ಬರ್ತಂಡು ದಾಯಕ್ ನಮ್ಮ ಒಂಜಿ ಎಕ್ಸಾಸ್ಟ್ ಚೇಂಜ್ ಮಲ್ಪರೆ ಬಲ್ಲಿ ಅಂದು ಇಂಕೊಂಜಿ ಏನ ಎಕ್ಸಾಸ್ಟ್ ಒಂಜಿ ಎಂಚ ನೋಟ್ ಉಂಡು ಬೇತೆ ಎಕ್ಸಾಸ್ಟ್ ಪಾಡ್ದು ಕೇಂದ್ರ ಬೋಡಿತ್ತಂಡು. ಸೊ ಮಸ್ತ್ ಏನು ಮಾರ್ಕೆಟ್ ಟ್ರೈ ಮಲ್ತನಿತ್ತ ಬೇತೆ ಬೇತೆ ಎಕ್ಸಾಸ್ಟ್ಗೆ. ಸೊ ಏನು ರಿವ್ಯೂ ಮಲ್ತನಿತ್ತಿ ಲೆಕ್ಕನೆ ಇಂಕೊಂಜಿ ಅಕ್ಷಯ್ ಪೈ ಪಂಡೇರಿ ರೆಡ್ ರೂಸ್ಟರ್ ದಕ್ಕಲ ಎಕ್ಸಾಸ್ಟ್ ಬಾರಿ ಶೋಕುಂಡು ಅಂತ ಪಂಡೇರಿ. ಬೇತೆಲ್ಲ ಇಂಕ ರೆಡ್ ಮೂಜಿ ಟ್ರೈ ಮಲ್ತ ಎಕ್ಸಾಸ್ಟ್ ಏನು ರಿವ್ಯೂಸ್ ತೊಗೊಂಡಿತ್ತ ಯೂಟ್ಯೂಬ್. ಬಟ್ ನಮ್ಮ ರೆಡ್ ರೂಸ್ಟರ್ ಬಾರಿ ಪರ್ಫಾರ್ಮೆನ್ಸ್ ಇಡ್ಲ ಬೊಕ್ಕ ಸೌಂಡ್ ಇಡ್ಲ ಎಡ್ಡೆ ಉಂಡು ಅಂತ ಪಂಡೇರಿ. ಸೊ ನಮ್ಮ ರೆಡ್ ರೂಸ್ಟರ್ ಒಂಜಿ ಟ್ರೈ ಮಲ್ಪಗಂದುಲ್ಲ. ಸೊ ಇದು ಗ್ರೀಸ್ ಗ್ಯಾರೇಜ್ಗೆ ಪೋಂದಿಲ್ಲ ಏನು. ಸೊ ಗ್ರೀಸ್ ಗ್ಯಾರೇಜ್ಗೆ ಹೋದು ನಮ್ಮ ರೆಡ್ ರೂಸ್ಟರ್ ಆಲ್ರೆಡಿ ಬೈದನಲ್ಪ ಎಕ್ಸಾಸ್ಟ್. ಸೊ ತೂದ್ ಬರ್ಕ ಎಂಚ ಉಂಡಂದು ಬೊಕ್ಕ ಫಿಕ್ಸ್ಲ ಮಲ್ಪೋಯ್ನಿ. ಫಿಕ್ಸ್ ಮಲ್ತು ಗಾಡಿ ಪತ್ತೊಂದು ಬರ್ಪ ಐಮಾನ್ಲ ಒಲ್ಲೆ ಒಟ್ಟಿಗೆ. ಸೊ ತೂಕ ಎಂಚಾಪುಂಡು ಬಂದು ಇನ್ನಿತ್ತ ನಮ್ಮ ರೆಡ್ ರೂಸ್ಟರ್ದ ಇಫೆಕ್ಟ್ ಇದು ಪೋಂದಿಲ್ಲ. ಇದು ಫಸ್ಟ್ ಬಿರುಶಣ್ಣ ಇಲ್ಲಕ್ಕೆ ಬೈದೆ ಒಂಜಿ ಹೆಲ್ಮೆಟ್ ಕನೇರ ನೆನಪಿಜ್ಜಿ. ಸೊ ಹೆಲ್ಮೆಟ್ ಒಂಜಿ ಪಟ್ಟ ಪತ್ತೊಂದು ಬರ್ಕ ಪೋದು. ಸೊ ಬಿರೋಶ್ ಬೈ ನಮ್ಮ ಹೆಲ್ಮೆಟ್ ಪತ್ತೊಂದು ರೆಡಿ ಉಳ್ಳೇರಿ ಎಂಚ ಸೂಪರ್ ಸೂಪರಾ. ಎಸ್ ನಮ್ಮ ಇನ್ನಿತ್ತ ಹೆಲ್ಮೆಟ್ ಬಾರಿ ಶೋಕ್ ಉಂಡು ಕನ್ನಡ ನೆನಪಿಜ್ಜಿ ಹೆಲ್ಮೆಟ್. ಸೊ ಬಿರೋಶಣ್ಣ ಹೆಲ್ಮೆಟ್ ಕೊರಿಯರಿ ಬಿರೋಶ್ ಮಾಮ್. ಥ್ಯಾಂಕ್ ಯು, ವೆಲ್ಕಮ್, ಥ್ಯಾಂಕ್ ಯು ಸೋ ಮಚ್. ತರ್ಪುಜಾರ ತೀನಿರಿ ನಿಜ್ಜಿ ಚೂರು ರೂಪಾಯಿ ಬೋದಿಲ್ಲ. ಎಸ್ ಓಕೆ. ಸೊ ನಮ್ಮ ಐಮಾನ್ಲಲ್ಲಿ ಸೊ ಇತ್ತ ಹೆಲ್ಮೆಟ್ಗೆ ತಂದಾಂಡು ಇತ್ತ ಮುಲ್ಪಡ್ತಾನೆ ಡೈರೆಕ್ಟಿಂಗ್ಲ ಜರ್ನಿ ಗ್ರೀಸ್ ಗ್ಯಾರೇಜ್ಗೆ. ಸೊ ಗ್ರೀಸ್ ಗ್ಯಾರೇಜನ್ನು ಡೈರೆಕ್ಟ್ ಪೊತ್ತಿಗ್ಗ ಬಾಯ್. ಸೊ ಎಂಕುಲಿತ್ತೆ ಗ್ರೀಸ್ ಗ್ಯಾರೇಜ್ ಬತ್ತೆ ರೀಚ್ ಆತ ಏನ ಗಾಡಿ ತೋಲಿ ಮುಲ್ಪುಂಡು ಪೂರ ಎಕ್ಸಾಸ್ಟ್ ಸ್ಟಾಕ್ ಎಕ್ಸಾಸ್ಟ್ ಎತ್ತಿದ್ದೀರಿ. ಗ್ರೀಸ್ ಗ್ಯಾರೇಜ್ ನಮ್ಮ ಇಂಟರ್ಸೆಪ್ಟರ್ನ ಇತ್ತೆ ಎಕ್ಸಾಸ್ಟ್ ಚೇಂಜ್ ಮಾಡ್ಕೊಂಡು ಟೈಮ್ ಬೈದಂಡು ರವೀಣ್ ಅಲ್ಲಿರಿ. ರವೀಣ ಗುಡ್ ಮಾರ್ನಿಂಗ್. ಗುಡ್ ಮಾರ್ನಿಂಗ್. stereocat motovlogs ವೆಲ್ಕಮ್ ಪಡೋದಿಲ್ಲ. ನಮ್ಮ ಇತ್ತೆ ಎಕ್ಸಾಸ್ಟ್ ಚೇಂಜ್ ಮಲ್ತಂಡ ಅದಾದ ಪರ್ಫಾರ್ಮೆನ್ಸ್ ಚೇಂಜ್ ಆಪುಂಡ ಪರ್ಫಾರ್ಮೆನ್ಸ್ ಅಡ್ಡೆ ಬರ್ಪುಂಡು ಬೊಕ್ಕೆರ ಗಾಡಿದ ಒಂಜಿ ಒಂದ ವೆಯ್ಟ್ ಕಮ್ಮಿ ಆಪುಂಡು. ವೆಯ್ಟ್ ಕಮ್ಮಿ ಆಪುಂಡು. ಆಕ್ಚುಲಿ ಸ್ಟಾಕ್ ಎಕ್ಸಾಸ್ಟ್ ಏತ್ ಗ್ರಾಮ್ಸ್ ಉಪ್ಪುನು ಕರೆಕ್ಟ್ ಐಡಿಯಾ ಅಂಡ ಉಂಡು ಉಂಡದು ಇಂದು ಒಂತೆ ಕಮ್ಮಿಗೆ 8 ಮುಂದು ಕಮ್ಮಿ ಉಂಡು. ಇರೆಗ್ ನೆಟ್ ಪರ್ಫಾರ್ಮೆನ್ಸ್ ಅಡ್ಡೆ ತಿಕ್ಕೊಂಡು ಬೊಕ್ಕ ಸೌಂಡ್ ಎಂಚ ಉಂಡು ಸೌಂಡ್ ಇರಗೊಂಜಿ ಹಾರ್ಲೆ ಟ್ರ್ಯಾಂಪ್ ದ ಆವ್ ಬಿಟ್ ಬರ್ಪುಂಡು. ಬರ್ಪುಂಡು ಚೇಂಜ್ ಮಲ್ಪುಗ. ಎಸ್ ಇಂದು ಏನ ಸ್ಟಾಕ್ ಎಕ್ಸಾಸ್ಟ್ ಕಂಪನಿ ಕೊಡ್ತೀನಿ ಎಕ್ಸಾಸ್ಟ್ ಐತೆ ತಿರ್ತುಪ್ಪುನ ರೆಡ್ ರೂಸ್ಟರ್ ಪರ್ಫಾರ್ಮೆನ್ಸ್ ತಕ್ಕಲ ಸ್ಟೆಲ್ಲರ್. ಸೊ ರೆಡ್ ರೂಸ್ಟರ್ ಕೆಲವು ಅಕ್ಕಲ್ನ ಡಿಫ್ರೆಂಟ್ ವೇರಿಯಂಟ್ಸ್ ಬರ್ಕೊಂಡು ಬ್ಲ್ಯಾಕ್ಡ್ ಅಂಚನೆ ಕ್ರೋಮ್ ಬೊಕ್ಕ ನಮ್ಮ ಹೂ ಆ್ಯಕ್ಚುಲಿ ರೆಡ್ ಬರ್ಪಿಂಗ್ ನಾರ್ಮಲ್ ಆರಿದ ಅವು ಕ್ರೋಮ್ ಬರ್ತೀವಿ ಆಯ್ತು ಲೆಪ್ಪುನ ಸ್ಟೆಲ್ಲರ್ ಇಂದೋತೆ ಒಂದು ಬ್ಲ್ಯಾಕ್ ಇಡ್ಲ ಬರ್ಕೊಂಡು ನಾನು ಬ್ಲ್ಯಾಕ್ ಬುಡ್ಚಿ ಬಂಡೆ ನಾನು ಕ್ರೋಮ್ ಬಂಡೆ ಎರಡ. ಸೂಪರ್. ಡಿಪಿ ಕಿಲ್ಲರ್ ಬರ್ಕೊಂಡು ಡಿಪಿ ಕಿಲ್ಲರ್ ಎತ್ತನ നല്ല ಜೋರು ಮಸ್ತ್ ಅಂಚೆ ಎಷ್ಟು ಮನ್ಪುಗ ರೆಡ್ಲ ಮನ್ಪುಗ ಫಸ್ಟ್ ಡಿಪಿ ಕಿಲ್ಲರ್ ಪಾಡ್ದುಕ ಬೊಕ್ಕ ಡಿಪಿ ಕಿಲ್ಲರ್ ಎತ್ತುಗ. ಓಕೆ ಅವು ಒಂಜೆತ್ತ ವೆಯ್ಟ್ ರೆಡಿ ಉಂಟು. ಕರೆಕ್ಟ್. ಅವ್ರು ಅಡ್ಡ ಬಾರ್ದು ಹಲೋ ಈಗ ಅಲ್ಲೇ
Rooster exhaust part to ya. Indu itne bilkena sound with DB killers. Itte without DB killers sound to ka ensured bandi. So ಒಂಜೆತ್ತ ಕಲಿ ನಮ್ಮ ಎತ್ತು ತೂಯಿನ ಸೌಂಡು ವಿದೌಟ್ ಡಿ ಬಿ ಕಿಲ್ಲರ್ಸ್ ಆ್ಯಕ್ಚುಲಿ ಎಡ್ಡೆ ಮಸ್ತ್ ಎಡ್ಡೆ ಉಂಟು ದಿನವೇ ಬೈ ಎಡ್ಡೆ ಉಂಟು ಹಾಂ ವಿದೌಟ್ ಡಿ ಬಿ ಕಿಲ್ಲರ್ ಮಸ್ತ್ ಕ್ಲೀನ್ ತಿಕ್ಕೊಂಡು ರಾ ತಿಕ್ಕೊಂಡು ಅಂತ ಸೌಂಡ್ ಎಡ್ಡೆ ತಿಕ್ಕೊಂಡು ಒಂದು ಆಯ್ತಾ ಫೀಲ್ ಉಂಟು ಫುಲ್ ಫೀಲ್ ತಿಕ್ಕೊಂಡು ಫೀಲ್ ಉಂಟು ಕರೆಕ್ಟ್ ಪರ್ಫಾರ್ಮೆನ್ಸ್ ಪೂರ ಹಾಂ ಇರಿಗೆ ಎಡ್ಡೆ ತಿಕ್ಕೊಂಡು ಇರು ಫೋನಾಗಿತ್ತು ಟೆಸ್ಟ್ ಮಾಡ್ಲಿ ಇದಕ್ಕೆ ಬಣ್ಣಾಗ ಹೆಂಚೆತ್ತು ನಿಂತೆ ಫೋನಾಗ ಹೆಂಚೆತ್ತು ಡಿಫ್ರೆನ್ಸ್ ಗೊತ್ತಾಗ ನಾವು ಬೀಟ್ಗೆ ಏನಾಗ ನನಗೆ ಗೊತ್ತಾಗ ಆಧಾರ ಉಂಡು ರೇಟ್ ಅದೇ ಕರೆಕ್ಟ್ ಕರೆಕ್ಟ್ ಇದು ನನಗೆ ಯಾಕೆ ಗೊತ್ತಾಗ್ತದೆ ಅದೇ ಸ್ಟಾಕ್ ಇದೆ ಎಕ್ಸಾಕ್ಟ್ಲಿ ಸೊ ಥ್ಯಾಂಕ್ ಯು ಸೋ ಮಚ್ ಆನ್ ಟೈಮ್ ಇಡಿಂಗ್ಲಿ ರಪ್ಪ ಮಲ್ತು ಕೊರಿಯರ್ ಲೇಟ್ ಆ್ಯಂಡಲ್ಲ ಹಾಂ ಥ್ಯಾಂಕ್ ಯು ಅಣ್ಣ ಸೊ ನಿಖಲ್ ತೂಯರ್ ಡಿ ಬಿ ಕಿಲ್ಲರ್ಸ್ ಬರ್ದಿದ್ದೆ ಗಾಡಿ ರೆಡಿ ಆಗ್ತದೆ ರೆಡ್ ರೂಸ್ಟರ್ ದಕ್ಕಲ್ನ ಪಾಡ್ದು ಸೆಟ್ ಆಗ್ತದೆ ಗಾಡಿ ನಾವಿದ ಗಿಟ್ಟಾಗ ಗಾಡಿ ಎಂಚಾಪಣ್ ತೂಕ ಇತೇನು ಗೋಪುರ ಕಂತಿಜಿ ಬಟ್ ನೆತ್ತ ಏನು ಸೌಂಡ್ ರಿವ್ಯೂ ಆರಾಮ್ಸೆ ಎಲ್ಲಕ್ಬೋದು ನಿಕ್ಲಿಗೆ ಎಟ್ಟಂತೆ ಫ್ಲಾಟ್ ಸರ್ಫೇಸ್ ಮಲ್ ತೋಚ್ಪಾವೆ ಟೈಮ್ ಟು ಗೋ ನೌ ಆ್ಯಂಡ್ ಸಿ ಯು ವಿತ್ ದ ಟೆಸ್ಟಿಂಗ್ ಟೆಸ್ಟ್ ಮಾಡ್ತು ಎಂಚಾಪನ್ ಗಾಡಿ ಪೋಯ್ ಏನು ಕೊಡೆ ಗ್ರೀಸ್ ಕ್ಯಾರೇಜ್ ಹಿಡ್ದು ಗಾಡಿ ಪತನ್ ಬೈದೆ ಬಟ್ ನಿಕ್ಲಿಗೆ ಸೌಂಡ್ದ ರಿವ್ಯೂ ಹೆಂಗೆ ದಲ ತೋಚ ಬೇರೆ ಆಯ್ಜಿ ಸೊ ಇನ್ನೀ ಸ್ಪೆಷಲಿ ನಿಕ್ಲಂಗೋಸ್ಕರ ಒಂಜಿ ಸೌಂಡ್ದ ರಿವ್ಯೂ ಒಂಚ ನಾವು ಎಕ್ಸಾಸ್ಟ್ ನೋಟ್ದ ಸೌಂಡ್ ಅಂತ ಏನು ಪಾರಕ್ಕೆ ಬೋಡಿತ್ತಂడి ಒಂಚ ರೈಡ್ ಮಲ್ ತೋಚ್ಪಾಗಂದಲ್ಲ ಸೊ ದಿಸ್ ಈಸ್ ಹೌ ದ ಎಕ್ಸಾಸ್ಟ್ ಸೌಂಡ್ಸ್ ರೈಟ್ ನಾವು ಆಫ್ಟರ್ ಐ ಹ್ಯಾವ್ ಚೇಂಜ್ಡ್ ಎನ್ನ ಇಂದು ಸ್ಟಾಕ್ ಎಕ್ಸಾಸ್ಟ್ ಇಂದು ರೆಡ್ ರೂಸ್ಟರ್ ದಕ್ಕಲ್ನ ಎಂಚ ಸೌಂಡು ತುಕೊಂತ ರನ್ನಿಂಗ್ ನಿಕ್ಲಿಗೆ ಹೆಂಚಕೇನ ಅಂತ ಹಚ್ಪಾವೆ ಮಸ್ತ್ ಲೌಡ್ ಉಂಡು ಆ್ಯಂಡ್ ಡಿ ಬಿ ಕಿಲ್ಲರ್ಲದೇ ಇದೆ ನಿಕ್ಲಿ ಏಕಡೆ ತೂಲಿ ಅಲ್ಪ ಏನು ತೊಚ್ಪದೆ ಡಿ ಬಿ ಕಿಲ್ಲರ್ ಜೊತೆ ಎಂಚ ಸೌಂಡ್ ಉಪ್ಪುಂಡು ಅಂತ ಪಬ್ಲಿಕ್ ರಿಯಾಕ್ಷನ್ ಜಾಸ್ತಿ ಉಂಟು ಸೌಂಡಿಗೆ ಒಂದು ತೂಪೇರಪ್ಪ ತಿರ್ಗದು ಅಂತ ಐತ ಬತ್ತನ ಬಂದು ದಿಸ್ ಇಸ್ ದ ರಾ ಸೌಂಡು ಗಾಡಿದ ಬ್ಯಾಕ್ ಫೈರ್ ಲೆಡ್ ಉಂಡು ಏನು ಗ್ಲಾಸ್ ಓಪನ್ ಇತ್ತೆ ಮೇನ್ಲಿ ರೀಸನ್ ರಮಣ ನಿಕ್ಲಿಗೆ ಸೌಂಡ್ ಅಂತ ಕರೆಕ್ಟ್ಲಿ ಕೇನಾಡು ಬಂದು ಸೊ ನಿಕ್ಲಿಗೆ ಕೇನೋಲಿ ಎಂಚ ಉಂಡಂದು ಎಕ್ಸಾಸ್ಟ್ ದ ಸೌಂಡು ಸ್ಮೂತ್ ಉಂಡು ಆ್ಯಕ್ಚುಲಿ ಎಡ್ಡೆ ಸ್ಮೂತ್ ಉಂಡು ಡಿ ಬಿ ಕಿಲ್ಲರ್ ಜೊತೆನೆಲ್ಲ ಹಾರ್ಶ್ ಆದ್ದಲ್ಲ ಸೌಂಡ್ ಕೇನುಜಿ ಎಡ್ಡೆ ಸ್ಮೂತ್ ಆಡ್ ಕೇನುಂಡು ಸೌಂಡು ಸ್ಟಾರ್ಟಿಂಗ್ ದ ಬೀಟ್ ಫಸ್ಟ್ ಗೇರ್ ಡೇ ಪಾಡ್ದು ಲಕ್ಕನಕ ಗಾಡಿ ತೂಯರ್ ನಿಕಲ್ ಎಂಚುಂಡು ಸೊ ಭಾರಿ ಸ್ಮೂತ್ ಆಗಿ ರನ್ ಆಪುಂಡು ಗಾಡಿ ಸ್ಪೋರ್ಟ್ಸ್ ಬೈಕ್ಗಳೆಲ್ಲ ಕಮ್ಮಿ ಇಜ್ಜಿ ನಮ್ಮಲ್ಲ ಗಾಡಿ ಸೌಂಡ್ ಒಂಜಿ ಹಾರ್ಲಿ ಬಾರ್ನ್ವಿಲ್ ಟ್ರಾಮ್ ದಕ್ಕಲ್ನ ಸೌಂಡ್ ಲೆಕ್ಕನೆ ಎಡ್ಡೆ ವಿತ್ ಪರ್ಫಾರ್ಮೆನ್ಸ್ ಎಡ್ಡೆ ಸೌಂಡು ಪಾತರ್ ರೆಜ್ಜಿ ഞാനിത്തെ ಒಂಜಿ ಪ್ಲೇಸ್ ಪೋಂದಿಲ್ಲ ಆ್ಯಕ್ಚುಲಿ ಆ ಪ್ಲೇಸ್ ಎನ್ನನೆ ಎಗ್ಲನೆ ಜಾಗವು ಅಲ್ಪ ಆ್ಯಕ್ಚುಲಿ ಒಂದು ನಾಯ್ಸ್ ಪೂರ ಕಮ್ಮಿ ಸೊ ಅಲ್ಪ ಪೋದು ಆ್ಯಕ್ಚುಲಿ ನೆತ್ತ ಕ್ಲಿಯರ್ ಅದೊಂದು ರಿವ್ಯೂ ಕೊರ್ಕಂದಿಲ್ಲ ಈ ಎಕ್ಸಾಸ್ಟ್ ಓ ಮುಲ್ಪ ಬೇಲಿ ಪಾಡೀರ್ ಏನು ಆ್ಯಕ್ಚುಲಿ ಕೆಲವರು ಅಲ್ಪಡ್ದು ಪೋಪೆ ಇಂದು ಎಂಕಲ್ನ ಪೊಸತ್ತಿಲ್ಲ ಆಪುಂಡು ಸೊ ಆ ಇಲ್ಲಗೆ ಪೋಪನ ಸಾದಿ ಮುಲ್ಪಡ್ದು ಎಂಕಲ್ನ ಫಾರ್ಮ್ ಸ್ಟಾರ್ಟ್ ಆಪುಂಡು ಫಾರ್ಮ್ ಅತ್ತು ಎಲ್ಲಿ ಒಂಜಿ ತುಕ್ಕ ಒಂದು ಎಡ್ಡೆ ಪ್ಲೇಸ್ ಸೆಟ್ ಮಲ್ಪಗ ಶೂಟಿಗೂ
ಸ್ವಲ್ಪ ದೀವಲಿ ಬೈಕ್ ಇಂದಿಂಕಲ ಇಲ್ಲದ ಕನ್ಸ್ಟ್ರಕ್ಷನ್ ಅಪ್ಪನ ಜಾಗ ഇപ്പോൾ ಒಂದೆಟ್ಟು ನಿರಲ್ ತುದ್ದಿವಳು ಗಾಡಿ ಸ್ವಲ್ಪ ದೀಕ ಇತ್ತೆ ಯಾನಿಕ್ಲಿ ಕಡೆ ಬಂಡೆ ಒಂಜಿ ಸ್ಪಾಟ್ಗೆ ಬರ್ಪೆ ಅಂದು ಇಂದು ನಮ್ಮ ಸ್ಪಾಟ್ ಸೊ ಮುಲ್ಪ ಒಂಜಿ ಕಿನ್ನೆ ರಿವ್ಯೂ ಮಲ್ಪೆರೆ ಬೈದೆ ಎನ್ನ ಇಂಟರ್ಸೆಪ್ಟರ್ಗೆ ಪಾಡ್ದಿನ ಎಕ್ಸಾಸ್ಟ್ದ ಸೊ ಇತ್ತಿಂದ ಎಕ್ಸಾಸ್ಟ್ ಪಾಡಿ ಬೊಕ್ಕ ಎಂಕ್ ಮಸ್ತ್ ಡಿಫ್ರೆನ್ಸಸ್ ತಿಕ್ಕೊಂದುಂಡು ಎಸ್ಪೆಷಲಿ ಪರ್ಫಾರ್ಮೆನ್ಸ್ಡ್ ಎಕ್ದಮ್ ಫಾಸ್ಟ್ ಬೈದನ್ ಪರ್ಫಾರ್ಮೆನ್ಸ್ಲನ ಗಾಡಿದ ಪಂಡ ಒಂದು ಎಡ್ಡೆ ರನ್ ಅಪ್ಪಣ್ಣ ಬೈಕ್ ಅಂಚನೆ ಸೌಂಡ್ದಂತೂ ಪನ್ಪುನೆ ಬಡ್ಚಿ ಒಂಜಿ ಡಿಫ್ರೆಂಟ್ ಲೆವೆಲ್ಡ್ ಸೌಂಡ್ ಬರೋದುಂಡು ನಿಕ್ಲೆ ಕಡೆ ತೂಯರು ಡಿ ಬಿ ಕಿಲ್ಲರ್ ಪಾಡ್ದು ಡಿ ಬಿ ಕಿಲ್ಲರ್ ದೆತ್ತಡ್ ರೆಡ್ ಟೈಪ್ ಇಡ್ಲ ನಮ್ಮ ಸೌಂಡ್ ತೋಚ್ಪಾಡ್ ಡಿ ಬಿ ಕಿಲ್ಲರ್ ಪಾಡ್ನಾಗ ಒಂಜಿ ಟಪ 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 ಪನ್ಪುನ ಒಂಜಿ ಸೌಂಡ್ ಉಪ್ಪುಂಡು ಬಟ್ ಡಿ ಬಿ ಕಿಲ್ಲರ್ ದೆತ್ತಿ ಲೆಕ್ಕನೆ ಇರೆಗೆ ಬ್ಯಾಫಲ್ ಓಪನ್ ಅದು ಡೈರೆಕ್ಟ್ ಬಟ್ ಒಂಜಿ ಎಕ್ಸ್ ಮಾರ್ಕ್ ಒಂಜಿ ಉಂಡು ಆಯ್ತಲ್ಲ ಎಕ್ಸ್ ಲೆಕ್ಕ ಒಂಜಿ ಸಿಂಬಲ್ ಉಂಡು ಬಟ್ ಎಕ್ದಮ್ ಸ್ಮೂತ್ ಬರ್ಪುಂಡು ರನ್ನಿಂಗ್ ಒಂಜಿ ಎಡ್ಡೆ ಒಂಜಿ ನಮ್ಮ ಒಂಜಿ ಹಾರ್ಲಿ ಡೇವಿಡ್ಸನ್ ಅಂಚನೆ ಈ ಟ್ರ್ಯಾಮ್ ದಕ್ಕಲ ಒಂಜಿ ಸೌಂಡ್ ಲೆಕ್ಕ ಒಂಜಿ ಎಡ್ಡೆ ಓಪನ್ ಸೌಂಡ್ ಉಂಡು ರೆಡ್ ರೂಸ್ಟರ್ ನೆತ್ತೊಂಜಿ ಪುದರ್ ಉಂಡು ರೆಡ್ ರೂಸ್ಟರ್ ನಾರ್ಮಲ್ ಇರೆಗ್ ಒಂಜಿ ಬರ್ಪುಂಡು ರೆಡ್ ರೂಸ್ಟರ್ ದಾಕಲ ಬಟ್ ಇಂದು ಸ್ಟೆಲ್ಲಾರ್ ಪಂದ್ ಸ್ಟೆಲ್ಲಾರ್ ಬೊಕ್ಕ ಅನೇಕದ ಡಿಫ್ರೆನ್ಸ್ ಪಂಡ ಸ್ಟೆಲ್ಲಾರ್ ನಿಕ್ಲಿಗೆ ಒಂಜಿ ರೆಡ್ ಮೂಜಿ ಕಲರ್ಸ್ ಬರ್ಪುಂಡು ಬ್ಲ್ಯಾಕ್ ಕಲರ್ ಬರ್ಪುಂಡು ಬೊಕ್ಕೊಂಜಿ ಇಂಚ ಒಂತೆ ಗ್ರೇಯಿಶ್ ಆದ ಒಂತೆ ಮ್ಯಾಟ್ ಲೆಕ್ಕ ಬರ್ಪುಂಡು ಎನ್ನ ಇಂದು ಫುಲ್ ಕ್ರೋಮೆ ಎಂಗೆ ಫುಲ್ ಕ್ರೋಮ್ ಬಾಯ್ಪಣ್ಣ ಎನ್ನ ಬೆಂಡ್ ಪೈಪ್ ಪೂರ ಕ್ರೋಮ್ ಇತ್ತು ಎಂಗೆ ಡೈರೆಕ್ಟ್ ಪೈಪ್ ಆರ್ಡರ್ ಬಿಡ್ತೀನಿ ಸೊ ಬೆಂಡ್ ಪೈಪ್ಲ ಕ್ರೋಮ್ ಇತ್ತಿನಾಗ ಹತ್ರ ಇನ್ನು ಇಂಚನೆ ಉಂಡು ಇದು ನಿಕ್ಲಿಗೆ ಏನ ಬೈಕ್ದ ಸೌಂಡ್ಗೆ ಅನ್ಪವೆ ಮಸ್ತ್ ಜನ ಚೆಕ್ ಮಲ್ದೊಂದು ಉಪ್ಪೇರು ಯೂಟ್ಯೂಬ್ಡ್ ಎಡಿಟರ್ ರಿಸಲ್ಟ್ಸ್ ಕೊಡ್ತೀರಿ ಐಟ್ ಎನ್ನ ಎಂಚ ಇಂಕ್ ಬೆಸ್ಟ್ ಅಂತೂ ನಾನು ಅಂಚೆ ರಿಸಲ್ಟ್ ನಿಕ್ಲಿಗೆ ಕೊರೆ ಟ್ರೈ ಮಲ್ಪೆ ಸೊ ಇತ್ತೆ ಪೋದು ನಮ್ಮ ಸೌಂಡ್ ಚೆಕ್ ಮಲ್ಪುಗ ಸೊ ಇದು ನಿಕ್ಕಲು ಎಂಗ್ಲ ಎನ್ನ ಇಂಟರ್ಸೆಪ್ಟರ್ ಶಾಶದ ಸೌಂಡ್ ಕೆಂಡರ್ ಹೊಪ್ಸು ನಿಕ್ಲಿಗೆ ಲೈಕ್ ಅದು ಉಪ್ಪ ಬಂದಿನ್ವೆ ಇಂಟರ್ಸೆಪ್ಟರ್ 650 ನಿಕ್ಲಿಗೆ ಮಸ್ತ್ ಬ್ರ್ಯಾಂಡ್ಸ್ ಬರ್ಪುಂಡು ಪಂಡ ನಿಕ್ಲಿಗೆ ಎಕ್ಸಾಸ್ಟ್ ಬಟ್ ಎಂಕ್ ಮಸ್ತ್ ಲೈಕ್ ಆ್ಯನ್ ಎಕ್ಸಾಸ್ಟ್ ರೆಡ್ ರೂಸ್ಟರ್ ಸೊ ಇಟ್ ಬೇತೆ ಟೈಪ್ ದ ಬ್ರ್ಯಾಂಡ್ಸ್ ಉಂಡು ನಲ್ಲ ನಿಕ್ಲಿಗೆ ಚೆಕ್ಔಟ್ ಮಲ್ಪೊಲಿ ಯಾನ್ಗೆ ತುಂದಿನ ಶಾಪ್ ಗ್ರೀಸ್ ಗ್ಯಾರೇಜ್ ಅಕ್ಷಯ್ ಅಣ್ಣ ಇಂಕ್ ಸಜೆಸ್ಟ್ ಮಲ್ತಿನ ಎಕ್ಸಾಸ್ಟ್ ಇದು ಸೊ ನಿಕ್ಲಿಗೆ ಗ್ರೀಸ್ ಗ್ಯಾರೇಜ್ ಪೋಲಿ ಅಂಚನೆ ಮಸ್ತ್ ಕುಡ್ಲಡ್ ಶಾಪ್ಸ್ ಉಂಡು ನಿಕ್ಲಿಗೆ ಎಕ್ಸಾಸ್ಟ್ ಗೆತ್ತುಂಡ್ರೆ ಅಂಚನೆ ಬೇತೆ ಆಕ್ಸೆಸರೀಸ್ ಪಾಡ್ರೆ ನಿಕ್ಲಿಗೆ ಟ್ರೈ ಮಲ್ಪೊಲಿ ನೆಕ್ಸ್ಟ್ ಬೇಗನೆ ಗ್ರೀಸ್ ಗ್ಯಾರೇಜ್ಗೆ ಇಂಕ್ಲಿಗೆ ಇನ್ವಿಟೇಷನ್ ಉಂಡು ಪಾಲಿಟ್ರಾನ್ದ ಒಂಜಿ ರಿವ್ಯೂ ಮಲ್ಪರೆ ಸೊ ಅವಲ ಮೇ ಬಿ 2-3 ವೀಕ್ಸ್ ಮಲ್ಪರೆ ಟ್ರೈ ಮಲ್ಪುವೆ ಸೊ ಇಂದು ವೀಡಿಯೋ ಈತೆ ಹೋಪ್ಸು ನಿಕ್ಲಿಗೆ ಲೈಕ್ ಅದು ಪೋನಿನ್ವೆ ಇಂದು ವೀಡಿಯೋ ನಿಕ್ಲಿಗೆ ಲೈಕ್ ಅನ್ಪಣ್ಣ ಲೈಕ್ ಬಟನ್ ಪ್ರೆಸ್ ಮಲ್ಪಲೆ ಅಂಚನೆ ಈ ವಿಡಿಯೋನ ಶೇರ್ ಮಲ್ಪೆ ನಿಕ್ಲ ಫ್ರೆಂಡ್ಸ್ ನಕ್ಲ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಟಿಲ್ ದೆನ್ ಟೇಕ್ ಕೇರ್ ಸ್ಟೇ ಸೇಫ್ ರೈಡ್ ಸೇಫ್ ಬಾಯ್